Shri Padmanabha ದೇವರ್ನ ಪಾದುಕೆ. ಬೆಗತ್ತದ ಸುಣ್ಣ ಅದ್ಕೊಂಡು ಹಿರಿಯರು ನೇರ್ ಚಲಿಟ್ ನರ್ಗರ ಸಾಟೇರ್. ತುಳುನಾಡ್ದ ಮಾತ ತುಳುವೆರೆಗ್ ಎನ್ನ ಸೋಲ್ಮೇಲು. ಇನಿ ಎಂಕುಲೊಂಜಿ ಪ್ಲೇಸ್ಗ್ ಪೋಂದುಲ್ಲ ತುಲೆ. ಇತ್ತೆದ ಒಂದೇಟ್ ಎಳ್ಳ ಅಮಾವಾಸ್ಯೆಗ್ ಸಮುದ್ರ ಸ್ನಾನ ಮಲ್ಪೆರ್. ಅಂಚೆನೆ ಮೂಲೊಂಜಿ ಆಟಿ ಅಮಾವಾಸ್ಯೆಗ್, ಆಟಿ ಅಮಾವಾಸ್ಯೆ ಪಂಡಂದು ಗೊತ್ತುಂಡತೆ ಪೂರ ಜನಕ್ಲ. ಆಟಿ ಅಮಾವಾಸ್ಯೆಗ್ ಎಂಕುಲೊಂಜಿ ವರಂಗಡ್ ಒಂಜಿ ತೀರ್ಥಕಲ್ ಪನ್ಪುನ ಒಂಜಿ ಫಾಲ್ಸ್ ಉಂಡು. ಆ ಫಾಲ್ಸ್ ಗೆ ಇನಿ ಪೋಂದುಲ್ಲ. ವರಂಗ ಇಂಚಿ ಉಡುಪಿಡ್ದು ಹೆಬ್ರಿಗಾದ್ ಬರೊಲಿ, ಕಾರ್ಲಾಡ್ದು ಅಜಕರ್ಗಾದ್ ಬರೊಲಿ. ಈ ತೀರ್ಥಸ್ಥಾನಗ್ ಬಾರಿ ಲಾಯ್ಕದ ತೀರ್ಥ ತೀರ್ಥಸ್ಥಾನಗೆ ಪದ್ಮನಾಭ ದೇವಿಯರ್ನ ಮತ್ತ ಬೋಯ್ದಿನ ಅಲ್ಲಿ ಪೋದ್ ತೂಕ, ಅಲ್ಲಿ ಫಾಲ್ಸ್ ಎಂಚುಂಡು ತೂಕ. ಮಾತಕ್ಕಿಲ್ಲ ಬಲೆ. Welcome back Parashurama Srishti YouTube channel. ವರಂಗಗ್ ಬಿದಾರ್ದ ಇತ್ತೆ ಆಲ್ರೆಡಿ ಪೋಂದುಲ್ಲ. ವರಂಗ ತೀರ್ಥಕಲ್ ತುಳುನಾಡು ಒಂಜಿ ವಿಶೇಷತೆ ಪಂಡ ದಾದ ಪಂಡ, ಈ ಎಳ್ಳ ಅಮಾವಾಸ್ಯೆಗ್ ನಮ್ಮ ಸಮುದ್ರ ಸ್ನಾನ ಮಲ್ಪೆರ್. ಸಮುದ್ರ ಸ್ನಾನ ಪಂಡ ಎಳ್ಳ ಅಮಾವಾಸ್ಯೆಗ್ ಅಲ್ಲಿ ಪೋದು ಎಂಕುಲು ಸಮುದ್ರ ದೀಪ. ಅಂಚೆನೆ ಮೂಲು ಆಟಿ ಅಮಾವಾಸ್ಯೆ, ಆಟಿ ಅಮಾವಾಸ್ಯೆಗ್ ನಮ್ಮ ಒಂಜಿ ಈ ತೀರ್ಥಕಲ್ ಸ್ನಾನ ಮಲ್ಪುನ ಒಂಜಿ ಪ್ರಾಮುಖ್ಯತೆ ಒಂಜಿ ಪನೊಂದುಲ್ಲ. ಅಂಚ ಇತ್ತ ಪೋಂದುಲ್ಲ ತೂಕ, ಅಲ್ಲಿ ಎಂಚ ಉಂಡಂದು ಗೊತ್ತುಜಿ. ಅಲ್ಲಿ ಆಲ್ರೆಡಿ ಫಸ್ಟ್ ಪೋಂದುಲ್ಲ. ಪದ್ಮನಾಭ ದೇವೆರ್ ಬತ್ತದ ಪೋಯಿನ ಪ್ಲೇಸ್ ಒಂದು ಒಂಜಿ ಗೊತ್ತುಂಡು ಪುಂಡ ವಿನಃ ಆಯ್ತ ಸ್ಟೋರಿ ಗೊತ್ತುಜಿ. ಅಲ್ತ ಸ್ಟೋರಿ ನಿಂಕಲು ತೂಕ. ಆಟಿ ಅಮಾವಾಸ್ಯೆಗ್ ಮೀಪುನ ಒಂಜಿ ಪೊರ್ಲು ತೂಕ. ತೀರ್ಥಕಲ್ ಇಪ್ಪುನ ಪ್ಲೇಸ್ಗ್ ವೆಹಿಕಲ್ ಪೋಪುಜಿ. ಈ ಪ್ಲೇಸ್ ಬತ್ತದ್ ವರಂಗದ ಮೂಲು ಜೈನ ಬಸಿ ಸ್ವಲ್ಪ ಪ್ಲೇಸ್ ಬತ್ತದ್ ನಡ್ತೊಂಬೋಡು. ಈ ಮುಲ್ತುರ್ದು 1 ಕಿಲೋಮೀಟರ್ ನಡಪುನ ಅಂಚಿನ ಉಂಡು. ಕಾಲ್ದಾದಿ, ಪೂರ ಕಾಲ್ದಾದಿ. ಓಹೋ, ಭತ್ತ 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 ಭತ್ತ. ಕೆಲವು ದೂರ ಭತ್ತ ನಲ್ಲ. ಆ ಕುಂಜಮಿತವಡೆ ಲಾಸ್ಟ್ ಕುಂಜಮಿತವಡು. ಇಂಚ ಡೌನ್ ಉಂಡುದುಲೆ. ಸಾಕಾಂಡ್, ಸೇಂಕುದುಲ್ಲೆ. ಅಂಡಲ್ ನಿಗಲೆಗ್ ಒಂಜಿ ತೋಜಾವಡು ಪಂದ್ ಪೋಂದುಲ್ಲೆ ಫಾಲ್ಸ್. ಮತ್ತೆ ಅಗಲ ಬೆಗತ್ತದ ಸುಣ್ಣ ಅದ್ಕೊಂಡು ನಾನು ಅಲ್ಲಿ ಪೋದು ಫಾಲ್ಸ್ ತಂಪು ತಂಪು ಮೀಯರೆ ಬಾರಿ ಖುಷಿ. ಪೋಯ್ ತೂಕ. ಮಿತ್ ಮಿತ್ತ ಒಂದುಲ್ಲ ಮಿತ್ತಾಗದ. ಅಬ್ಬಾ, ಕೈತಲ್ ಕೈತಲ್ ಬತ್ತ. 1 ಕಿಲೋಮೀಟರ್ ಹಾಕುವತ್ತು ಜಾಗ ಬರ್ರೆ ಸಾಟಾಂಡ್. 1 ಕಿಲೋಮೀಟರ್ ನಡ್ಕೊಂಡ್ ಬರೋದಿಲ್ಲ ಐತೆ. ಪೋಂದುಲ್ಲ ಫಾಲ್ಸ್ ಕೈತಲ್ ಕೈತಲ್ ಆಯ. ತೀರ್ಥಕಾಲ್ ಫಾಲ್ಸ್ ಕೈತಲ್ ಕೈತಲ್ ಆಯ. ಬಲ್ಲೆ ತುಳಿ ಬೇರೆ ತೂಕ. ಓ, ನೀರ್ದ ಶಬ್ದ ಕೇಂದ್ರ ಸರ್ ಅದೇ. ಒಂಜಿ ಕಲ್ಲು ಇನ್ನ ಕಲ್ಲೊಂದು. ಹಾ, ಪೊರ್ಲುದ ಕಲ್ಲು. ಓ, ದೂರ ಸೌಂಡ್ ಕೇಳೊಂದುಂಟು ಫಾಲ್ಸ್ದ. ಬಲೆ, ಕೆಲವೇ ಕ್ಷಣದಲ್ಲಿ ತೀರ್ಥ ಕಲ್ ಫಾಲ್ಸ್ ಸೌಂಡ್ ಕೇಳೊಂದುಂಟು. ಸಾಕು ಸಾಕು ಬಿರಿಗೋಣ ನಡತದೆ. ತೆನಿಗಲಿಗೆ ಒಂಜಿ ಅಲ್ತ ತೋಜವುಡಂದೆ ಬಂದೆ ಬೋಯ್ದ. ಎತ್ತು ಬಂಗಂಡಲ ಎನ್ನ ಸೈಜ್ ಗ್ಯಾನ್ ನಡ್ತೊಂದು ಪೋಯ್ದ ಎತ್ತು ಬಂಗಂಡಲ. ಮತ್ತೆ ಸೌಂಡ್ ಕೇಳೊಂದುಂಟು ಫಾಲ್ಸ್, ನೀರು ಬೂರಿನ ಸೌಂಡ್ ಕೇಳೊಂದುಂಟು. ಪೋಯ್ ತೂಕ, ಕೇನೊಂದುಂಡು ನಿಗೆಲ್ಲ ಕೇನೊಂದುಂಡ ಫಾಲ್ಸ್. ಬಲೆ ಪೋಯ್. ಆ my goodness, ಯಬ್ಬ, ದೂರ ತೋಜೊಂದುಂಡುದುಲೆ. ಸುಂದರ ಕ್ಷಣ. ಹಾ ಹಾ, ಮಸ್ತ್ ಜನ ಉಲ್ಲೇರು, ಮಸ್ತ್ ಜನ ಉಲ್ಲೇರು ಮೂಲು. ಬಾರಿ ಜನ ಒಟ್ಟಾತೀರ್. ಫಾಲ್ಸ್ ನೀರು ಬೂರಿನ ಸೌಂಡು, ನೀರು ಬೂರಿನ ಕೇನೊಂದುಂಡದು. ಸಾಕು ಬಿರಿ ಪೋಂಡು. ಓಹೋ, ಆಲ್ರೆಡಿ ಫಾಲ್ಸ್ ಬತ್ತ ಒಂಚೂರು ಪಣ ಆಲ್ರೆಡಿ ಮೀತಿನಾರು ಮೇರ್ ನಮ್ಮ ತೀರ್ಥ ಸ್ನಾನ ಮಲ್ತಿನಾರು ಉಲ್ಲೇರು. ನೀರ್ನ ಪುದರ್? ಕುಮಾರ್ ಸಾಲಿಯಾನ್. ಕುಮಾರ್ ಶಾಲಿಯನ್ ಪಂದೆ. ಮೇರ್ ಆಲ್ರೆಡಿ ಎಂಜಾಯ್ ಮಲ್ತೇರಿ ಫಾಲ್ಸ್. ಬೇರೆ ಒಂಜಿ ರಡ್ಡ್ ಪಾತೆರಕ್ಕೆ. ಮೂರೇ. ಆಂಡ ಒಂದು ಭಯಂಕರ ಮಾಯದಾನೆ ಭೂಮಿ. ವರಂಗದ ಮಠ, ವರಂಗದ ಕೆರಬಸ್ತಿ, ಅದೇ. ಅವು ಅನಂತ ಕಲ್ಲು, ಒಂದು ಪದ್ಮನಾಭ ದೇವರನ ಪಾದ ಉಂಡು ಮಿತ್ತಡು. ಮಿತ್ತುಂಡೆ. ಅಂದು ಮಿತ್ತಡು ಪಾದ ನಿಕ್ಲ ಉಂಡು. ಅದು ಪೋತು ಜನ ಪದ್ಮನಾಭ ಇತ್ತ ದೇವರ ಪೋಡ. ಅಂದ್ ಒಂದು ತೀರ್ಥ ಸ್ಥಾನ. ಇನ್ನೊಂದು ಇನಿತ ದಿನ ಬಾರಿ ಮಲ್ಲ ಒಂದು ಶ್ರೇಷ್ಠ ಒಂದು ಶ್ರೇಷ್ಠ ಆಯಿನ ದಿನ ಇನ್ನಿತ. ದಿನ ಅಂದ್. ಪಂಡ ಒಂದಕ್ಕೆ ಇತ್ತ ಆಕ್ಚುಲಿ ಅವು ನೀರ್ ಬೂರ್ನಾಗ ಗೋವಿಂದ ಗೋವಿಂದ ಪಂಡಾಗ ನೀರ್ ಬೂರ್ನಿಗೆ ಇರಗಿತ್ತ ಅವು ಫೀಲ್ ಆಂಡೆ. ಅಂದ್ ಅವು ಇನಿಯತ್ ಇತಿಹಾಸ ಉಂಡು ಈ ವರಂಗಡ್. ಪದ್ಮನಾಭ ದೇವರು ನಮ್ಮ ಪೆರಡೂರ್ದತೆ? ಅಂದ್. ಪೆರಡೂರ್ ಅನಂತ ಪದ್ಮ. ಆರ್ ಮೂಲ ಕಾರ್ದಿದ್ದು ಪೆರಡೂರು ನೆಲೆ. ನೆಲೆ. ಹಿರಿಯರು ಬಂದ ಹಿರಿಯರು ಬಂತಿನ ಆಯ್ತು. ಅನಂತಕಲ್ಲು. ಅನಂತಕಲ್ಲು. ಆನೆ ಉಂಟಾಯಿನ ಒಂಜಿ ಕಲ್ಲು, ಅಲ್ಪಲ ಆನೆದ ಕಾರ್ ಉಂಡು. ಕಾರ್ದ ಹೆಜ್ಜೆ ಉಂಡು. ಅದೇ ಅಡೆ ಪೋತು ಜಿತ್ತ ಪೋಂದು ಕುಮಾರ್ ಶಾಲಿಯನ್ಗೆ ಒಂಜಿ ತುಳುವೇರ್ನ ತುಳುನಾಡ್ದ ಇಟ್ಟು ಧನ್ಯವಾದ. ಅದೊಂಜಿ ಕಿಂಜ ಮಟ್ಟದ ಹಿಸ್ಟ್ರಿ ಬಂಡೇರು ತೂಕ ನಾನು ಫಾಲ್ಸ್ ತೂಕ ಆರ್ನ ಅನುಭವ ಒಂಜಿ ಕೇನೊಂಡ ಈ feel it's good ಗೆ ಪೋಯಿ ಅಲ್ಪ ತೂಕ ಪೋಯಿ ಪೂರ ಇತ್ತೆ ಫಾಲ್ಸ್ ಗೋವಿಂದ ಪಾಡೊಂದುಲ್ಲೇರು. ಇದು ಫಾಲ್ಸ್ ಕೈತಲ್ ಬತ್ತ ಮೀಯೊಂದುಲ್ಲೇರು, ಆಲ್ರೆಡಿ ಮೀಯೊಂದುಲ್ಲೇರು. ಎಂಚಾಪುಂಡು ತೂಕ feel is good ಗೆ ಮತ್ತ. ಅತ್ತ ಅವರು ನೀರು ಒಲ್ಪಡ್ದು ಬೂರ್ನೊಂದಿಜ್ಜತ ಮಿತ್ತಿರ್ದು ಪಂಡ ಮಿತ್ತು ಪಂಡ ಅಲ್ಲಿ ಪ್ಲೇಸ್ ಓಪನ್ ಉಂಟಾ? ಪಾದ ಉಂಡು ಗತಿ ಮಿತ್ತು ಪೋಡು. ಗೋವಿಂದ ಮಾಡಿರ ಗೋವಿಂದ. ಏ, ಇರ್ಬಲ್ಲೆ ಇರ್ಬಲ್ಲೆ. ಫುಲ್ ಎಂಜಾಯ್ ಮಾಡ್ಕೊಂಡಿದ್ದೀರಿ. ಪನಿ ಬಾರಿ ಹಾಕೊಂಡುಂಟು ತುಳಿಯರೆ. ಒಂದು ಫಾಲ್ಸ್ ಒಂದು ವಿಶೇಷತೆ ತುಲ ಜಸ್ಟ್ ಆಗಲು ಗೋವಿಂದ ಗೋವಿಂದ ಬಾಡ್ಲೆ ಗೋವಿಂದ ಬಾಡ್ನಾಗ ನೀರ್ ಬೂರ್ನ ರಭಸದಲ್ಲಿ ನೀರ್ದ ರಭಸದಲ್ಲಿ ನೀರ್ ಬೂರ್ನ ಬಾರಿ ಒಂದು ಫಾಲ್ಸ್. ತೀರ್ಥಕಲ್ ಫಾಲ್ಸ್ ಎಂಕುಲು ತೀರ್ಥ ಸ್ನಾನ ಮಲ್ತ ಬಾರಿ ಖುಷಿ ಆಪುಂಡು. ಅಂಚೆನೆ ಗೋವಿಂದ ಪಾಂಡ ಆ ನೀರ್ದ ರಭಸ ಜಾಸ್ತಿ ಆಪುನಲ ಅವೆಲ್ಲ ಫೀಲ್ ತುಯ್ಯ ತುಳುವೆರೆ. ಅವು ತೂಲೆ ಫಾಲ್ಸ್ ಬೂರ್ನ ನೀರ್ ಅಲ್ಪ ಕಾರ್ದಡಿಟ್ ಪಾದೆ ಪೂರ ಉಲ್ಲತೆ. ಆ ಪಾದೆದ ಅಡಿಟ್ ಡ್ರೈ ಆಯಿನ ನೀರ್ ಅಂಚಿ ಏತೋ ದೂರಡ್ ಬೆಟ್ಟದ ತಿರ್ತ್ ಒಂಜಿ ತೋಡುಗು ಬರ್ಪುಂಡು. ಪಂಡ ಅಲ್ಪ ಓಲ್ಲ ಆ ನೀರು ತುಲೆ ಪರಪುಜಿ ತುಲೆ. ಆ ಒಂಜಿ ದೇವೆರ್ನ ಒಂಜಿ ಪವಾಡಂದೆ ಪನೊಲಿ. ಆ ಮಿತ್ತಿರ್ದು ಬೂರ್ನೆ ನೀರು ತುಲೆ ಆ ಕಲ್ಲದಡಿಟ್ ಡ್ರೈ ಆದ್ ಅಲ್ತಿರ್ದು ಬಕ್ಕ ಏತೋ ದೂರಾಗ್ ಒಂಜಿ ತೋಡುಗು ಬರ್ಪುಂಡು. ತೀರ್ಥಕಲ್ಲು ಫಾಲ್ಸ್ ಎಂಕುಲು ತೀರ್ಥ ಸ್ನಾನ ಮಲ್ತದು ಬಾರಿ ಖುಷಿ ಆಂಡ್. ಅಂಚೆನೆ ಪದ್ಮನಾಭ ದೇವಿರ್ನ ಪಾದದ ಗುರುತು ಮಿತ್ತ ಮೀಟ್ ಉಂಡಿಗೆ ಆ ಫಾಲ್ಸ್ ಮತ್ತ ನೀರ್ ಬೂರ್ನ ಫಾಲ್ಸ್ ದ ಮಿತ್ತ ಮೀಟ್ ಅಡಿಗಿತ್ತೆ ಪೋರ ಪಿದಡ್ದ. ಅಂಚೆನೆ ಪೋಯಿ ಅಲ್ಲಿ ತೂಕ ಆ ಅಲ್ಪ ಆ ಬೆಟ್ಟ ಮಿತ್ತಡ್ ಸಮುದ್ರ ಮಟ್ಟಡ್ಲ ಮಿತ್ತುಂಡಿಗೆ ತೂಕ. ಶ್ರೀ ಅನಂತ ಪದ್ಮನಾಭ ದೇವರ ಪಾದದ ಹೆಜ್ಜೆದ ಗುರುತು ಇತ್ತಿನಡಿ ಟಾಪ್ ಬತ್ತ ಮೂಲು ತೂಕ ಹೆಜ್ಜೆದ ಗುರುತು ತೂಕ. ದುಂಪೋಯಿ ನಮ್ಮ ಸ್ವರಾಮಿತಲಿ ದೇವರನ ಕೈ ಮುಗಿಯೊಂದುಲ್ಲಲು ಪಾದದ ಹೆಜ್ಜೆದ ಗುರುತು ಕೈ ಮುಗಿಯೊಂದುಲ್ಲಲು. ತುಲೆ ಶ್ರೀ ಪದ್ಮನಾಭ ದೇವರನ ಪಾದುಕೆ ಉಂಡು, ಪಾದುಕೆ ಉಂಡು. ಅಂಚನೆ ನೆತ್ತ ತೀರ್ಥಡು ತೀರ್ಥ ಕಲ್ಪಂಡದುಂಡು ಮೀಪುನ. ಅವಳು ಸಾರಾರು ಜನ ಭಕ್ತರು ಮೀಯೊಂದುಲ್ಲೇರು. ಅಂಚನೆ ಉಂಡು ಶ್ರೀ ಪದ್ಮನಾಭ ದೇವರನ ಪಾದ ಅಂಡ ಒಂಜಿ ಕಾರ್ ಮೂಲು ದೀದು ಬಕ್ಕೊಂಜಿ ಕಾರು ಎರಡುರುಡು ದೀದು ಅವಳು ಸ್ಥಾಪನೆ ಆತೇರು. ಭಕ್ತ ಜನಕುಲು ಪೋರಾಡಿಗೆ ಪೋಂದು ಬರೊಂದುಲ್ಲೇರು. ಅಂಚನೆ ಮೂಲೊಂಜಿ ಬಾರಿ ಇತಿಹಾಸದ ತೀರ್ಥಕಲ್ಲು ಪನ್ಪಿನ ಒಂಜಿ ಪುದರ್ ಇತಿಹಾಸಡ್ ಉಂಡು. ಬೊಕ್ಕ ಮೂಲೊಂಜಿ ಒಂತೆ ಬರಿಟ್ ಒಂಜಿ ಒಂಜಿ ಸಪೂರದಿಂದೆಟ್ ತೀರ್ಥದ ನೀರ್ ಬರ್ಪುಂಡು. ಅವು ಒಂತೆ ಬತ್ತಂಡಲ ಅವು ಅಡೆಗ್ ಬರ್ನಗ ಬಾರಿ ಭಯಂಕರ ಆದ್ ಬರ್ಪುಂಡು. ಬೊಕ್ಕ ಅವ್ಲು ಗೋವಿಂದ ಪಾಂಡಯಾವು ಬಾರಿ ಜೋರುಡು ಸೇರೆ ಬತ್ತುದು ನೀಕ ಹಾಕೊಂಡು ಬಾರಿ ಸೋಕುದ ಒಂಜಿ ತೀರ್ಥಸ್ಥಳ ಆದುಂಡು. ಅನಂತ ಕಲ್ಲು ತುಲೆ ಎತ್ತು ನ್ಯಾಲ ಅನಂತ ಕಲ್ಲು ಅಡಿ ಪೊಸಿಷನ್ ಇಡೀನುಂಡು. ಉಂಡು. ಯಾ ಖಾಲಿ ಒಂಜಿ ಗ್ರಿಪ್ ಗುಲ್ದಿನ ಅದೇ ಖಾಲಿ ಒಂದು ಆನೆದ ಹೆಜ್ಜೆನೆ. ಒಂಜಿ ಮೂಲು ಬೊಕ್ಕೊಂಜಿ ಮೂಲು ಒಂಜಿ ಹಾ ಮೂಲೊಂಜಿ ಹೆಜ್ಜೆ ಉಂಡು. ಒಲ್ಪ? ಹಾ, ಹಾ. ಹಾ, ಮೂಲು ಒಂಜಿ ಸುತ್ತು ಪೋಯ್ದಿನ. ಹಾ, ಓಹೋ, ಮೂಲೊಂಜಿ ಹೆಜ್ಜೆ, ಆನೆದ ಕಾರ್ದ ಹೆಜ್ಜೆ. ಅನಂತ ಕಲ್ಲು, ಅನಂತ ಪದ್ಮನಾಭ ದೇವೆರ್ನ ಕಲ್ಲು, ಅನಂತ ಕಲ್ಲು. ತುಳುವೆರೆ, ಈ ವಿಡಿಯೋ ಇಷ್ಟ ಆಂಡಂಡ ಲೈಕ್ ಮಲ್ಪಲೆ, ಇಷ್ಟ ಆಯ್ಜಿಂದಾಂಡ ಡಿಸ್ಲೈಕ್ ಮಲ್ಪಲೆ, ಆಂಡ ಮದಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಜೈ ತುಳುನಾಡ್.